ಹಲೋ ಫ್ರೆಂಡ್ಸ್, ಮಾತ್ರೆ ನಮಸ್ಕಾರ. ಇನಿ ನಮ್ಮ ಮನ್ಪುಗ ಎಟ್ಟಿ ಪುಳಿ ಮುಂಚಿದ ರೆಸಿಪಿ ಬಲೆ ತೂಕೊಂಚಿ ಸಿಂಪಲ್ ಆದ ಮನ್ಪುನ ಒಂದು ಬ್ಯಾಚುಲರ್ಸ್ಗೆ ಮನ್ಪುನ ಎಟ್ಟಿ ಒಂಜಿ ಕಪ್ಪುದಾತು ಒಂಜಿ ನೀರುಳ್ಳಿ ಒಂಜಿ 5 ಕಾಯಿ ಮುಂಚಿ ಒಂದು ತುಂಡು ಶುಂಠಿ ಒಂತೆ ಬೆಳ್ಳುಳ್ಳಿ ಬೊಕ ಕರಿಬೇವು ಅರ್ಧ ಭಾಗದಾತು ಲಿಂಬೆ ಪುಳಿ ಒಂದು ಟೊಮೆಟೊ ಪಾಡುಜಿ ಲಿಂಬೆ ಪುಳಿ ಒಂದು ಮಿಕ್ಸಿಡ್ ಗ್ರೈಂಡ್ ಮಂತಿನ ಮಸಾಲೆ ಒಂದು ಚಿಕನ್ ಮಸಾಲೆ ಎಲ್ಲ ಹಾಕೊಂಡು ನಿಗ್ಲಿ ತಿಕ್ಕೊಂಡು ರೆಡಿಮೇಡ್ ಯಾನೊಂಚೂರು ಸಾಮಾನು ಪೂರ ಪಾಡ್ದು ಮಿಕ್ಸಿಡ್ ಗ್ರೈಂಡ್ ಮಂತಿನ ಮಸಾಲೆ ಇತ್ತೆ ಮನ್ಪುನ ವಿಧಾನ ಒಂಜಿ ಬಿಸಲೆ ದಿಕ್ಕನಮ್ಮ ಎಂತ ಎಣ್ಣೆ ಪಾಡ್ಗ ಒಗ್ಗರ್ನೆಗೆ ಇತ್ತೆಂತೆ ಕರಿಬೇವು ಪಾಡ್ಗ ಫಸ್ಟ್ ಇತ್ತೆ ನೀರುಳ್ಳಿನ ಪಾಡ್ಗ ಇತ್ತೆ ಬೆಳ್ಳುಳ್ಳಿನ ಪಾಡ್ಗ ಅಂಚೆನೆ ಶುಂಠಿಲ್ಲ ಪಾಡ್ಗ ಕಾಯಿ ಮುಂಚಿಲ್ಲ ಪಾಡ್ಬೇಕು ಇದಕ್ಕೆ ಮಿಕ್ಸ್ ಮಾಡ್ತಾರೆ ಇತ್ತೆ ಈ ಎಟ್ಟಿಲ್ಲ ಪಾಡ್ಬೇಕು ಮತ್ತೆ ಚೂರು ನೀರು ಪಾಡ್ಗ ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ ಇತ್ತೆ 2 ನಿಮಿಷ ಮುಚ್ಚಳ ಮುಚ್ಚಿಗ ಇತ್ತೆ ನಮ್ಮ ಮುಚ್ಚಳ ದೆಪ್ಪುಗ ನನ್ನತ್ತೆ ಈ ಮಸಾಲೆ ಎಲ್ಲ ಪಾಡ್ಗ ಮಸಾಲೆ ಪಾಡು ನೆಡ್ದುಂಬು ಒಂಜಿ ಚೂರು ಲಿಂಬೆ ಬೆಳಿ ಉಂಟು ಅಂತೆ ಟೊಮೆಟೊ ಎಲ್ಲ ಪಾಡು ನೆಕ್ ಒಂತೆ ಉಂಡು ಅರ್ಧ ಭಾಗ ಎಲ್ಲ ಪಾಡ್ಗ ಚೂರು ನೀರು ಜಾಸ್ತಿ ಇತ್ತೆ ಎಟ್ಟಿ ಪುಳಿ ಮುಂಚಿ ರೆಡಿ ಅವನುಂಡು ಎಟ್ಟಿ ಪುಳಿ ಮುಂಚಿ ಮಸ್ತ್ ಟೇಸ್ಟಿ ಅದು ಉಪ್ಪುಂಡು ಓಕೆ ಫ್ರೆಂಡ್ಸ್ ರೆಡಿ ಆಂಡ್ ಇತ್ತೆ ಗ್ಯಾಸ್ ಆಫ್ ಮಾಡ್ತದ ರೆಡಿ ಆಂಡ್ ಅಂದ್ಕೂಲೆ ಅವು ಆಫ್ ಮಾಡ್ತದ ಕೊದ್ದಿಯೊಂದು ಎಟ್ಟಿ ಪುಳಿ ಮುಂಚಿ ಮಸ್ತ್ ಅವರ ಟೇಸ್ಟಿ ಅದು ನಿಖಲವರ ಟ್ರೈ ಮಾಡ್ತಾರೆ ಫ್ರೆಂಡ್ಸ್ ಸಿಂಪಲ್ ಅದು ಮನ್ಪು ರೆಸಿಪಿಂದು ಬ್ಯಾಚುಲರ್ಗಳ ಹಾಕೊಂಡು ಏರಿಗಳ ಮನ್ಕೊಂಡು ಒಂದು ಚಿಕನ್ ಸುಕ್ಕದ ಪುಳಿ ಮುಂಚೆ ತಿಕ್ಕೊಂಡು ನಮಗೆ ಕಡೆತಿನ ಹೌದು ಕಡೆ ತಿಲಕನೆ 5 ಪಾಡ್ಲ ಹಾಕೊಂಡು 2 ಸ್ಪೂನ್ ಪಾಡ್ಲ 5 ಕಾಯಿ ಮುಂಚಿ ಖಾರ ಪಾಡ್ಲ ಜಾಸ್ತಿ ಮನ್ಪುರಿ ಓಕೆ ಫ್ರೆಂಡ್ಸ್ ಈ ವಿಡಿಯೋ ನಿಮಗೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನದೊಂದು ಎಡ್ಡೆ ರೆಸಿಪಿ ತಟ್ಟಿ ಬರ್ತೆ ಫ್ರೆಂಡ್ಸ್ ಬಾಯ್ ಫ್ರೆಂಡ್ಸ್.